Hi friends, welcome back to my channel. ಅಂಚಿಂಚಿ ತೂಯಿಲಕ್ಕನೆ ನಂಗೆ ಹೊಸ ವರ್ಷ ಬತ್ತುಂಡು. 2025 ಪೋಂಡು, 2026 ಬತ್ತುಂಡು. ಇನಿ ಹೊಸ ವರ್ಷದ ಪೊಸತ್ತು ವ್ಲಾಗ್ ಎಂಕ್ಲೆನ. ಎಂಕ್ಲ ವ್ಲಾಗ್ ಇನ್ನು ಹೊಸ ಜನಲ ಉಲ್ಲೇರು. ಇನ್ನಿರ್ದು ಬೊಕ್ಕ ಹೊಸ ಜನ ಬರ್ಪೇರು ಎಂಕ್ಲ ವ್ಲಾಗ್ಡ್. ಅತ್ತೆ ಲೀಚು ಎಂಕ್ಲ ಲೀಚು ಬಾಬಾ ಬೈದೇರು. ಲೀಚು ಬೈದಿನಿ. ಲೀಚು ಹಾಯ್ ಬಂಪುಲೆ, ಹಾಯ್. ಈ ಜನ ಪ್ರಾಜೆಕ್ಟ್ ಕುಲ್ದುಂಡು. ಎಲ್ಲರದು ಸ್ಕೂಲ್ ಸ್ಟಾರ್ಟ್ ವರ್ಷರೆಗ್ ಅತ್ತೆ ವರ್ಷ. ಇನ್ನಿ ಪುರ್ಸೋತ್ ಎಂಕ್ಲೆಗ್ ಪೂರ ಬುಡ್ಪಾದಿಯಾರೆ. ಒರ್ಂಬ ಇರುವ ನಾನು ಎಂಕ್ಲ ತಿಂಡಿ ತಿನ್ನೋಡು. ಗೀ ರೈಸ್ ದೀತೆ ಗ್ಯಾಸ್ಡ್. ನನ್ನ ತಿಂಡಿ ತಿನ್ನೋಡು ಹತ್ರ. ನಮ್ಮ ಯೂಟ್ಯೂಬ್ ಫ್ಯಾಮಿಲಿಗೆ happy new year, happy new year. ಪಲ್ಲೇಶು ಇಂಚ ತುಷ್ಪಲ್ಲಿ ಹಾಟು ತುಪ್ಪಲ್ಲಿ ಲವ್ you ಪನ್ನಿ. Heart heart. Love you ಪನ್ನಿ. Love you bun, love you all. ಹಾಂ, ಲವ್ you. ಬಲೆ ಚಾ ಪರ್ಕ. ನಾನು ಇನ್ನಿತ್ತ ದಿನ ಎಂಚ ಪೋಪುನ್ ತೂಕ. ಹೊಸ ವರ್ಷದ ದಿನ ತಿಂಡಿಗೆ ಗೀ ರೈಸ್ ಮಂತೀನಿ. ಗೀ ರೈಸ್ಗೆ ದಾಲ ಇಜ್ಜಿ, ಖಾಲಿ ತಿನ್ನೋಡು. ಪಂಡ ಕೊಜಪಿತ್ತೆ ಚಳಿಕ್ ಮತ್ತು ಶೀತ ತೆಮ್ಮ ಗೆಡ್ಡೆ ಬಂದು. ರೆಡಿ ಆತನ ಗೀ ರೈಸ್. ತಿನ್ಲೆ ತಿನ್ಲೆ, ಗೀ ರೈಸ್ ತಿನ್ಲೆ. ಎಲ್ಲ ಇತ್ಪೊರ್ತನ ಕ್ಲಾಸ್ ಸ್ಟಾರ್ಟ್ ಆಪುನು ವರ್ಷ. ಇನ್ನಿತ್ತೆ ಒರ್ಂಬರೆಕ್ ತಿಂಡಿ ತಿನ್ನೊಂದಿಲ್ಲ. ಅಂದಂದು ಕ್ಲಾಸ್ ಇಪ್ಪುಜಿ, ನಿಕ ಗೊತ್ತುಂಡತ. ಎಲ್ಲ ಬೈಯರ್ ತೂಪೆ, ಹೋಮ್ವರ್ಕ್ ಏತಿಪ್ಪು ನಮ್ಗೆ. ಏ, ಇದಕ್ಕೆ ಶಾಲೆ ಉಂಡೆ ಮಗ ಅಂದೆ. ಪೋಪರ್ ಇರೆಲ್ಲ ಶಾಲೆಗೆ ವರ್ಷನೊಟ್ಟಿಗೆನೆ, ವರ್ಷನೊಟ್ಟಿಗೆ ಪೋಪಿನಿ. ಹಾಂ ಹಾಂ, ಪೋಲೆಲ್ಲ ಅವೇ ವ್ಯಾನುಡು ಪೋಡು. ಅವು ರಾಜೆ ರಾಜ ರಾಜಾ ದಾದಮ್ಮ. ರಾಣಿ ನೆಟ್ಟೆ ಉಲ್ಲ ಲೈಕ್ ಮೇ ನಂಬತ್ತಾರ ಅಲ್ಲ. ರಾಣಿಲ ಉಲ್ಲ ರಾಣಿ ಅಂಚಿ ಬಲ್ಲೆಗ್ ಪೋಪಲತ್ತ. ಐಕ್ ಲೆಪ್ಪುನೈ ಪೋಚಿಂದ್ ಮುಂಗುಲಿ ಬರ್ಪುಂಡತ, ಮುಂಗುಲಿ ಬರ್ಪುಂಡು ಐಕ್. ಏರ್ ಬರ್ಪುನ್ ಮಗ? ಏರ್ ಬರ್ಪೇರೆ? ಮುಂಗುಲಿಯೇ, ಮುಂಗುಲಿ ಬರ್ಪುಂಡೆ. ಇರ್ ಪೂರ ತಿನ್ನು, ಇರು ಗುಡ್ಡವೇ. ವರ್ಷನೇ ಬ್ಯಾಡ್. ಏರು ಬೇಗ ಮುಗಿಪುನ್ ತುಪ್ಪೆ. ಬೇಗ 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 ತಿನ್ನೋಡು. ಇನ್ನು ಮಲ್ಲಿಗೆ ಕೊಯ್ಯರೆ ಪೊಸ ಜನ ಎಂಕ್ಲೆಗ್. ಅಲ್ಲೇ ವಾರಲ್ ದಿನ ಕೊಯ್ಲೆಪ್ಪು ಹೂವಲ್ಲೇ. ಹಾಂ, ಅವೇ ಕೊಯ್ಯರ. ಬೊಕ್ಕಂದು ಇಂಚಂದೆ ಮೊಲ ಮೊಲ್ಲ ಎಪ್ಪುಂಡು, ಬಿಗ್ ಬಿಗ್ ಅಂದೆ. ಅವೇ ನಿಂಚ ಕೊಯ್ಯೋಡು. ಇರ್ ನಾಡ್ಲೆ ಮಲ್ಲ ಅಂದೆ ಮುಲು ತುಪ್ಪಲ್ಲೇ. ಹಾಂ, ಅವೇ ನೆಮುಲು ಅವೇ ನೆಮುಲು ನೆಮುಲೊಂಜಿ ನೆಮುಲೊಂಜಿ ಬಾಬಾ. ಜೆಸಿಪಿ ಅತ್ತೆ ದೊಡ್ಡ ಮನೆ ಕೈಗೆ ಪಾಡ್ಲೆ. ನೆಮುಲೊಂಜಿ ಇಡೇ ಇಟ್ಟು ಅಲ್ಲೇ ನೆಮುಲು ನೆಮುಲು. ನಮ್ಮ ಬೇಗ ಬೇಗ ಕೊಯ್ಕ, ಬೇಗ ಬೇಗ ಕೊಯ್ಕ. ಉಂಡು ಉಂಡು ನಾಡ್ಲೆ ಲೈಟ್ ಉಂಡು. ನೆನೆಟೆ ಒಂಜಿ ಇಪ್ಪೊಡಲೆ ಮಿಡ್ಲೆಡ್ ನೆಮುಲು ಮಿಡ್ಲೆಡ್ ಅಲ್ಲೇ. ಅವೇ ಅವೇ ಕರೆಕ್ಟ್. ಅಂಚೆ ಮಲ್ಲ ಮಲ್ಲ ಎತ್ತಿನ ಕೊಯ್ಲೆ. ಹಾಂ, ನೆಮೂಲು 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 ಒಂಜಿ ನೆಮೂಲು. ಅವಳು ಅಂದ, ಅವಳು ಅಂದ ಮಗ. ನಿಚಕ್ಕೆ ಗೊತ್ತಾಂಡತ್ತೆ. ಅವತ್ತು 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 ಸೀತಾ ಅದೇ ಅವತಾರ ಮಗ ಹಣ್ಣು ಕಾಯ್ದ ಮತ್ತ. ಇಲ್ಲಿ ನೀತ್ ಮಲ್ಲಿಗೆ ಕೊಯ್ಯ. ಅದೇ ಲಿಚ್ಚ ಮೆಲ್ಲ ಪೊಲ್ಲೆ ಎಲ್ಲಾನೆ ಪೊಲ್ಲೆ. ಆಡಮ್ಮ ಕೊಂಡಾಡ್ದದು. ನಾನು ಲೀಚಪ್ಪೆ ಬರ್ಪೆ ಟ್ಯೂಷನ್ ಆತ. ಕಾಣಿ ಕಾಣೆ ದೊಡ್ಡ ಮಗೊಂಜಿ ಉರಾಪಿನೆಕ್ ಪೋನಾಲಿ ಪುಲಾಯ್ಡ್. ಒಂದು ಜನ ನಲಿಪಿನ ಸ್ಟೈಲ್. ವಾಲ್ ಆಯ್ಕಡ್ ಪ್ರಾಜೆಕ್ಟ್ ಮನ್ಪುನ್ ಪಂಡ ಅವ್ಲು ಕಾಟುನ ಒಂದುಂಡು. ವಚ್ಚನ ನಾತಿಜಿ ಮಗ ಹೊರ ನೆಟ್ಟೆ ಕುಲೊಂದಿತ್ತೆ. ಆ ಉದಾಸೀನ ಅತೆ ಬರೆಲೆ ಮೊನ್ನೆ ಶೋಕ ಆತನೆ. ಶೋಕ ಆತಜೆ ಆತಜೆ ಕೂಡ ಬರೆ ಪಾಡು ಅತೆ. ಬೇತೆ ಪೇಜಿಡ್ ಬರೆ ಪಾಡು ಕೂಡ. ಉಂದೇನು ದೀದ್ ಅವೇನು ತೂವೊಂದು ಉಂದೇನು ಮಂತನ ಸೋಕಾವ ಸೋಕಾವ ವರ್ಸೋ ಟೇಬಲ್ಸ್ ಅತ್ತ. ಶೋಕ ಆಯ್ಜೆ ನಾನು ರಿಪೀಟ್ ಬರೆ ಪಾವುಜನ. ಪೆನ್ ವೇಸ್ಟ್ ಆಡ್ ಅತೆ. ನ್ಯೂ ಇಯರ್ಗೆ ದಾಲ ಸ್ಪೆಷಲ್ ಇಜ್ಜಿ, ವೆಜ್ ಎಂಕ್ಲಿನಿ. ನ್ಯೂ ಇಯರ್ ಗುರುವಾರ ಬೈದನತೆ, ಅಂಚ ವೆಜ್. ಬೊಕ್ಕ ಎಲ್ಲ ಎಂಕ್ಲೆಗ್ ಮುಲ್ಪ ಪೊಳಲಿಡ್ ಕೋರಿ ಕಡ್ಪವರೆ. ಅಂಚ ಎಂತ ಕೋರಿ ಇಪ್ಪುಂಡು ವರ್ಷದ ವರ್ಷ ಲೆಪ್ಪುನು ಪೂರ ಪೊಳಲಿಡ್ ಕೋರಿ ಕಡ್ಪವನ. ಅಂಚ ಈ ಸರ್ತಿ ಎಲ್ಲವು ಅವು ಶನಿವಾರ ಕಾಂಡೆಗ್, ಎಲ್ಲ ರಾತ್ರಿಡ್ ಕೋರಿ ಕಡ್ಪವನು, ಕಜಿಪು ಶನಿವಾರ ಕಾಂಡೆಗ್. ಅಂಚೆನಿ ವೆಜ್ ಆತ ಪಂದ್ ಪಾಯಸಗೆ ವರ್ಷ ಒಂಜಿ ಕೋಡೆ ಸುರು ಮಂದಿ ಪಾಯಸ ಪಾಯಸ ಅಂದ್. ಐತೊಟ್ಟಿಗೆ ಆ ಜನ ಎಲ್ಲ ಸೇರಿಯರು. ದಿಶು ಪಾಯಸ ಮನ್ಪುಗನೆ. ಹಾಂ, ಡನ್, ಮಲ್ಪುಗತೆ. ಹ್ಞೂ, ಓಕೆ. ಅಂಚ ಜೋಕ್ಲಿಗೆ ಪಾಯಸ ಮನ್ಪುಗ ಪಂದ್ ಹೊಸ ವರ್ಷಗೆ ಚೀಪೆ ತಿನ್ಕ, ಆಯ್ತಾ ವರ್ಷ? ಈ ಸರ್ತಿ ಹೊಸ ವರ್ಷನ ಸ್ವೀಟ್ ಸ್ಟಾರ್ಟ್ ಮನ್ಪುಗ ನಮ್ಮ. ನಾನ್ ವೆಜ್ ಈ ಸರ್ತಿ ನಾನ್ ವೆಜ್ ಬೊಡ್ಚಿ, ವೆಜ್ ಇಡು ಸ್ವೀಟ್ ಮನ್ಪುಗ. ಹ್ಞೂ, ಓಕೆ, ಡನ್. ಅಂಚ ಲತ್ತನದ ಕಜಿಪು ಆವೊಂದುಂಡು. ಮಸಾಲ ಕಡೆದಿದ್ದು ಬತ್ತ ಬೇಯರ ದಿಯ ಲತ್ತನ ಸುಕ್ಕ ಮನ್ಪು ಅಂದ್ ಗಸಿ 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 ಆತ. ಸುಕ್ಕ ಸುಕ್ಕ ಮನ್ಪುಗ ಪಂದ್ ಹೋಯ್ತು. ಐಕ್ ಒಂಜಿ ರಸಮ್ ಮನ್ಪೊಡು, ಟೊಮೆಟೊ ಸಾರು ರಸಮ್ ಬೊಕ್ಕ ಪಾಯಸ. ಲತ್ತನೆ ಸುಕ್ಕ ರೆಡಿ ಆವೊಂದುಂಡು. ಪಾಯಸಗ್ ಕಡಲೆ ಪೂರ ದೆಕ್ಕದ್ ಕಡಲೆನ ಮೂಜಿ ಗ್ಲಾಸ್ ನೀರು ಪಾಡ್ದು ದೀತೆ. ಐಕ್ ಚೂರು ನೆಯ್ಯಿ ಪಾಡ್ದೆ. ಜನ ಉರ್ಕಾರ್ದ ಒಂದು ಆಪುಂಡು ಫುಲ್, ಐಕೋಸ್ಕರ ಒಂಜಿ ಚೂರು ನೆಯ್ಯಿ ಪಾಡ್ದೆ, ಚೂರು ಉಪ್ಪು ಪಾಡ್ದೆ. ಅಂಚನೆ ಸಾಗು ಮೊದಲನೆ ಪಾಡ್ದೆ. ಕಡೆಯರ ಬೊಳಂತರಿ ತಾರಾಯದೊಟ್ಟಿಗೆ ಬೊಳಂತರಿ ಕಡೆಪಿನಿ. ತೆತ್ತಿ ದೀಪಿನಿ ಲಿಚ್ಚು ಓಲು ತೆತ್ತಿ ದೀಪಿನಿ ರಾಣಿಯಾ ದೀತಲ್ಲ. ಹಾಂ, ಉಪ್ಪಾಡು ಬಲೆ. ಹ್ಞೂ ಹ್ಞೂ, ಮೆಲ್ಲ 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 ಜಪ್ಪುಲೆ, ಮೆಲ್ಲ ಮೆಲ್ಲ ಮೆಲ್ಲ. ಹಾಂ, ಮೆಲ್ಲ. ಹ್ಞೂ ಹ್ಞೂ. ಸ್ಪೆಷಲ್ ರಸಮ್ ಅನ್ಪಾರೆ. ಟೊಮೆಟೊ ಒಂಜಿ ರಡ್ಡ್ ಟೊಮೆಟೊ ಕಟ್ ಮಂತುದೆ ತೊಂದೆ, ಚೂರು ಕೊತ್ತಂಬರಿ, ಚೂರು ಜೀರಿಗೆ, ಚೂರು ಪೆಪ್ಪರ್, ಒಂಜಿ ಕಾಯಿ ಮುಂಚಿ, ಒಂಜಿ ಐನೆ ಆಜಿ ಅಸಲು ಬೆಳ್ಳುಳ್ಳಿ, ನಾಲ್ ಕೆಂಪು ಮುಂಚಿ, ಈತೆನ್ ಮಿಕ್ಸಿ ಪಾಡ್ದು ಪೇಸ್ಟ್ ಮಲ್ಪುಗ. ಎಂಕ್ ಪುಲಿ ಪಾಡ್ರೆ ಮದತ್ಂಡ್. ನೆಕ್ ಪುಳಿಲ ಪಾಡೊಂಡು ಒಂಚೂರು ಪುಳಿ. ಒಂಜಿ ನಡುಟು ಕಡೆನಗ ಪಾಡಿಯೆ. ಪಾಯ್ಸಕ್ ಬೋಡಿತ್ತಿನ ಐಟಮ್ ಪೂರ ರೆಡಿ ಮಂತ್ ದೀಯೆ. ತಾರಾಯಿದ ಪೇರ್ ಅಂಚನೆ ಬೊಳಂತರಿಲ ಕಡೆ ದೀಯೆ. ಮುಲ್ಪ ಕಡಲೆ ಬೇಳೆನ್ ಒಂಜಿ ಮೂಜಿ ವಿಸಿಲ್ ಪಾಡ್ದೆ ಕುಕ್ಕರ್ಡ್. ಲಾಯ್ಕ್ಡ್ ಬೇಯ್ದ್ಂಡ್. ರಡ್ಡ್ ವಿಸಿಲ್ ಯಾವುಂಡು, ಇನಿ ಯಾನ್ ಮೂಜಿ ಪಾಡ್ಪಾಯೆ. ಅಂಚ ಲಾಯ್ಕ್ ಬೇಯ್ದ್ಂಡ್. ನೆಕ್ ಇತ್ತೆ ನಮ ಬೊದಲಾದಿನಂಚಿನ ಸಾಗ್ ಪಾಡುಗ. ಸಾಗ್ ಬೇಕ್ ಬೇಗನೆ ಬೇಯ್ಪುಂಡು, ಐಕ್ ದಾಲ ಜಿಂಜ ಟೈಮ್ ಇಜ್ಜಿ. ಉಂದು ಸಾಗ್ ಯಾನ್ ಎಡ್ಡೆ ನೀರುಡೆ ಬೊದಲಾರೆ ಪಾಡ್ದಿನಿ, ರಡ್ಡ್ ಸರ್ತಿ ದೆಕ್ಕುದು. ಆಮೇಟ್ ಸಾಗ್ ಬೇಯೊಂದಿಪ್ಪಡ್, ಈ ಮೇಟ್ ಒಗ್ಗರಣೆ ದೀಕ. ತಾರೆದೆಣ್ಣೆ ಏತ್ ಗಟ್ಟಿ ಗಟ್ಟಿ ಇತ್ತುಂಡು ಚಳಿಕ್. ನೆಕ್ ಜಾಸ್ತಿ ಐಟಮ್ ಪಾಡ್ಯೆರೆ ಇಜ್ಜಿ. ಎಣ್ಣೆಗ್ ದಾಸೆಮಿಲ ಬೊಕ್ಕ ಒಂಜಿ ರಡ್ಡ್ ಕೆಂಪು ಮುಂಚಿ ಅಂಚನೆ ಚೂರು ಬೇವ್ರೆ, ಈತೆ ಒಗ್ಗರಣೆಗ್. ಐದೊಕ ನಮ ಪೇಸ್ಟ್ ಮಂತಿನ ಅಂಚಿನ ಮಸಾಲನ್ ನೆಕ್ ಪಾಡ್ದು ಒಂಚೂರು ಲಾಯ್ಕ್ಡ್ ಫ್ರೈ ಮನ್ಪೊಡು. ದಾಯೆ ಪಂಡ ನಮ ಪಜ್ಜಿ ಮಸಾಲ ಕಡೆತಿನತೆ. ಅಂಚ ಒಂಚೂರು ಎಣ್ಣೆಡ್ ಫ್ರೈ ಆವೊಡು. ಐಡ್ದೊಕ ಏತ್ ನೀರು ಬೋಡು ಹದ ತೂದು ಉಂದೆನ್ ಕೊದ್ಯರೆ ಬುಡೊಡು. ಕೊದ್ದಿನಗ ಒಂಜಿ ತುಂಡು ಬೆಲ್ಲ ಅಂಚನೆ ರುಚಿಕ್ ಏತ್ ಬೋಡು ಆತ್ ಉಪ್ಪು. ಉಂದು ಸಾಂಬಾರ್ ಉಂದು ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಂತಿನಿ. ಸೂಪರ್ ಟೇಸ್ಟ್ ಮಾತ್ರ. ಲಾಸ್ಟ್ಗೆ ಬೋಡಾಂಡ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ, ಆಂಡ ಯಾನ್ ಪಾಡೊಂದಿಜ್ಜಿ. ಬಾರಿ ಶೋಕುದ ಟೇಸ್ಟ್. ತೂಲೆ, ಸಾಗ್ ಮುಕ್ಕಾಲ್ ವಾಸಿ ಬೇಯೊಂದು ಬತ್ತುಂಡು. ಈ ರಸಮ್ ಕೊದ್ದಿನಗ ಒಂಜಿ ಬಾರಿ ಶೋಕುದ ಪರಿಮಳ ಬರ್ಪುಂಡು. ಎನ್ನ ಮಗಲ್ ರೂಮುಡು ಓದೊಂದಿತ್ತಿನಾಲ್ ಬತ್ತಲ್, ಅಮ್ಮ ದಾದ ಮಂತರ್, ದಾದ ಪರಿಮಳ ಬರ್ಪಿನಿಂದ್. ಸೂಪರ್ ಆಪುಂಡು. ನಮಕ್ ಬಾಯಿ ಸರಿಪುಜದ, ಜ್ವರ ಪೂರ ಬತ್ತುದು, ಆ ಟೈಮ್ ಈ ಸಾಂಬಾರ್ ಮಂತ್ಂಡ ಬೊಕ್ಕಲ ಸೂಪರ್. ಒಂಜಿ ಮೇಟ ರಸಮ್ ರೆಡಿ ಆಂಡ್. ಐತೊಟ್ಟಿಗೆ ಪಾಯ್ಸಲಾ ಆವೊಂದುಂಡು. ಸಾಗು ಮುಕ್ಕಾಲು ವಸಿ ಬೇಯ್ನಾಗ ಬೆಲ್ಲಲ ಪಾಡುವೆ ಬೊಕ್ಕ ಬೆಲ್ಲ ಕರ ಕರಗ್ನಾಗ ಸಾಗು ಬೇಯರೆತ್ತಿನ ಕಂಪ್ಲೀಟ್ ಬೇಯ್ಪುಂಡವು. ಇತ್ತೆ ಬೊಳಂತರಿ ಬೊಳಂತರಿ ದಾಯೆ ಪಾಡ್ಪುಂಡ ಪಾಯಸ ಒಂಜಿ ತಿಕ್ನೆಸ್ ಬರಿಯರೆ ಇಜ್ಜಿಂಡ ಅವು ನೀರು ನೀರು ಆಪುಂಡು ಪಾಯಸ ಐಕೋಸ್ಕರ ತಿಕ್ನೆಸ್ಗೋಸ್ಕರ ಬೊಳಂತರಿ ಪಾಡ್ನು. ಬೊಳಂತರಿ ಪಾಡ್ದ್ ಒಂಜಿ ರಡ್ಡ್ ನಿಮಿಷ ಬೊಕ್ಕ ತಾರಾಯಿದ ಪೇರ್ ಕೂಟೊಲಿ. ತಾರಾಯಿದ ಪೇರ್ ಕೂಟಿ ಬೊಕ್ಕ ಏಲಕ್ಕಿ ಪಾಡ್ದ್ ಒರ ಕೊದ್ದಿಂಡ ನಮ್ಮ ಪಾಯಸ ರೆಡಿ. ಪೊಸ ವರ್ಷದ ಸ್ವೀಟ್ ರೆಡಿ ಆಂಡ್. ನಮ ಪೊಸ ವರ್ಷದಾನಿ ಕಾಂಡೆ ದುಂಬು ರಡ್ಡ್ ದಿನಕ್ ದುಂಬು ಎನ್ನುವ ಅಂಚ ಮನ್ಪೊಡು ಇಂಚ ಮನ್ಪೊಡು ಮಾತೆರ್ಲ ಅಂಚನೆ ಕೆಲವೆರ್ ಡಯೆಟ್ ಮನ್ಪೊಡು ಕಾಂಡೆ ಬೇಗ ಲಕ್ಕೊಡು ಎಕ್ಸಸೈಸ್ ಮನ್ಪೊಡು ಯೋಗ ಮನ್ಪೊಡು ದುಂಬುದ ಪೋಯಿನ ವರ್ಷದ ಈ ಸರ್ತಿ ರಿಪೀಟ್ ಮನ್ಪರಲ್ಲಿ ಚೇಂಜಸ್ ಆವೊಡು ಅಂಚ ಇಂಚ ಅಂದ್. ಆಂಡ ಅವು ಓಲ ರಡ್ಡೇ ದಿನ ಪಿರ ನಮ ದುಂಬುದ ನಮ್ಮ ರುಟೀನ್ಗೆ ಬರ್ಪ ಹೆಚ್ಚಿನಕುಲು ಅಂಚನೆ. ತೂಲೆ ಎನ್ನ ಅಡಿಗೆ ರೆಡಿ ಆಂಡ್. ಲತ್ತನೆ ಸುಕ್ಕ ರೆಡಿ ಆಂಡ್ ರಸಮ್ ಅಂಚನೆ ಪಾಯಸ. ಎನ್ನ ಮಗಲ್ ಪನೊಂತಲ್ ಇನಿ ವೆಜ್ ತಾಲಿಂದ್ ಉಪ್ಪಾಡ್ ಐತೊಟ್ಟಿಗೆ ಉಪ್ಪಾಡು ಅಂಚನೆ ಒವ್ವೆ ಒಂಜಿ ಪೊಸತ್ ಮಂತುಂಡ ಎಡ್ಡೆ ದಿನತ್ತಾನಿ ಎಂಕುಲು ತಟ್ಟಿಡ್ ದೀಪುನ ಕ್ರಮ ಉಂಡು ಅಂಚನೆ ಪಾಯಸ ಮಂತುದಾತೆ ಅಂಚ ಮಂದಿನ ಅಡಿಗೆನೊರ ತಟ್ಟಿಡ್ ದೀಪ ನುಪ್ಪು ಕಜಿಪು ಅಂಚನೆ ಪಾಯಸ. ಈ ನ್ಯೂ ಇಯರ್ ಮಾತೆರ್ನ ಲೈಫ್ ಡ್ಲ ಎಡ್ಡೆ ಮನ್ಪಡ್ ಏರ್ ಮಾತ ದಾದ ಪೂರ ಎಡ್ಡೆ ಎಡ್ಡೆ ಆಲೋಚನೆ ದೀವೊಂದೆರ್ ಅಕ್ಲೆಗ್ ಅವು ಮಾತ ಅಕ್ಲ ಸಕ್ಸಸ್ ಆವಡ್. ಸಾಂಬಾರ್ ಎಂಚಾತುಂಡು ವರ್ಷು ಎಡ್ಡೆ ಆತುಂಡ ಲಿಚು ಎಂಚಾತುಂಡು ಅಪ್ಪು ಸಾಂಬಾರ್ ಚೋಕಾತುಂಡೆ ಉನ್ಲೆ ಉನ್ಲೆ ಬೇಗ ಉನ್ಲೆ ಪಾಯಸ ಉಂಡು ಬೊಕ್ಕ ಪಾಯಸ ಎಡ್ಡೆ ಆತುಂಡ ವೆಜ್ ತಾಲಿ ರಸಮ್ ಎಡ್ಡೆ ಆತುಂಡ ಬೊಕ್ಕ ಪಾಯಸ ಬೇಗ ಬೇಗ ಉನ್ಲೆ ಬೇಗ ಬೇಗ ಅಲ್ಲ ರಾಕಿಗ್ಲ ಬಡ ಆಪುಂಡ ಅಂದವಳು. ವರ್ಷು ಕೋಡೆ ಪಾಯಸ ಪಾಯಸ ಪಾಯಸಕ್ಕೆ ಏನು ಆತ ಸಮಾಧಾನ ಅಂಡ. ಈ ಮೆಟ್ಟಲ್ ಜನ ಕುಲೊಂದುಂಡು ಬೆರಿಬಾರ್ದು ಲೀಚು ಲೀಚು ಪಾಯಸ ಎಡ್ಡೆತ್ತದೆ ಮಗ ಎಡ್ಡೆತ್ತ. ಇದನ್ನ ಯುಗಾದಿ ಎಂಗ್ಲೆಗ್ ನ್ಯೂ ಇಯರ್ ಅತ್ತು ಯುಗಾದಿ ಯುಗಾದಿ ಮತ್ತೆ ಯುಗಾದಿದ ವನಸು ಉಂಡಿಲ್ಲ ಕಾಣತ. ಆವಾ ಯುಗಾದಿಗೆ ನಾನೆಲ್ಲ ದಿನ ಉಂಡು ಅದೇ ಶೋ ವರ್ಷಗು ರಜೆ ಮುಗ್ಗಿ ಬೊಕ್ಕ ಒಂಜಿ ಬತ್ತನ ಐಟಮ್ ರಜೆಟ್ ಬೋಡಿತ್ತನ ಈಗ ಅಪ್ಪಗ ನೆನಪಿಜ್ಜಂಡ ರಜೆಟ್ ಮಂತಿನಿ ಬುಕ್ ಇತ್ತೀನಿ ಇಲ್ಲ ರಜೆ ಲಾಸ್ಟ್ ಆನಗ ಬತ್ತುಂಡು ದಾದಾದಿಪ್ಪು ಆಕುಲು ಗೆಸ್ ಮನ್ಪೆರಿ ತೂಪ. ಮೆಲ್ಲ ಮೆಲ್ಲ ಕಾಕೊಂಡು 3 ಪೀಸ್ ಇತ್ತನ ಉಂಡಾ 3 ಪೀಸ್ ತೂಪದೆ ಆದಿಜ್ ಮೂಜಿತ್ತೀನಿ ಇಚ್ಚಿಯ ಮೂಜಿತ್ತುಂಡು ಇಪ್ಪೋಡು ಲೈಡ್ ಕೊರ್ಗೆ ಅಕ್ಕಡ ಬಾಕ್ಸ್ ಕೊರ್ಗೆ ಮೂಜಾ ಗೊಬ್ಬುಗನಾ ಗೊಬ್ಬುಗನಾ ಚಿನ್ನ ಕ್ವಾಲಿಟಿ ಎಡ್ಡುಂಡ ಎಡ್ಡುಂಡ ಸ್ಟ್ರಾಂಗ್ ಉಂಡ ಗಟ್ಟಿ ಉಂಡ 6 ಬೈದನತ 6 ಬೈದನ್ 6 ಪೀಸಸ್ ಬೈದನ್ ಆವುಲೆತ 236 ಹೌದಾದೆ ಮಗ ಲಿಶು ಹೌದಾದೆ ಗೊಬ್ಬು ತೂಪಾಲೆ ಹೊರ ಗೊಬ್ಬುಲೆ ಆ ಉಮಿಲ್ದ ಬ್ಯಾಟ್ ಅತ್ತು ಮಗ ಗೊಬ್ಬುನ ಬ್ಯಾಟ್ ಗೊಬ್ಬುನವೇ ಆಯ್ಡಕೋರ್ ಆಯ್ಡಕೋರ್ ಒಂಜಿ ಆಯ್ಡಕೋರ್ ವರ್ಷಲ ತಿರ್ತ ಕಂಡಕ್ ಪೋಂದುಲ್ಲ ಅಲ್ಪ ಪೆತ್ತ ಕಟ್ಟುವಿರ ತಿರ್ತಿಲ್ಲದಾರ ಅಂಚ ಅಂಬಿತ್ತಿನ ಕನಕ ಪಂದೆ ಮಲ್ಲಿಗೆದ ದೈಕ್ ಪಾಡಿಯಾರೆ ಬೇತುಲ ಅಮಸರ ಅನ್ಪಿತ್ತೆ ಪೆಜ್ಜು ಏನೋ ತೂಡಿ ಪೆಜ್ಜು ಏನೋ ತೂಕ ಮೆಲ್ಲ ಪೋವಾ. ಇನ್ನು ಒಂಥರ ಮೋಡ ಬರ್ಸ ಬರ್ಪಿಲಕೊಂಡು ಉಂಟೆ, ಶೆಕೆ ಎಲ್ಲ ಉಂಡು. ಇನ್ನೆಲ್ಲ ರಾತ್ರಿ ಬರ್ಸ ಅರ್ಪುಣದ ಅದನ. ಗೋಮಾತೆ ಸ್ವಾಮಿ ಪಂದು ಬೆಜ್ಜೋಡು. ದಾದ ಕೊರ್ಪು? ಚಾಕ್ಲೇಟ್ ಕೊರ್ಪೆ ಪೊಯ್. ಮುಳ್ಳು ಉಂಡು ಉಂಟು ಅಪ್ಪ. ಪೊಯ್ ಪೊಯ್, ಉಮಿಲ್ ಮುಳ್ಳು ಬೊಕ ಅವು ತುಂಗು. ಪೊಯ್ ಪೊಯ್ ಪೊಯ್, ಸ್ಪೀಡ್ ಪೋಯಿ. ಅಮಿತ ಆಂಟಿ ಕೋಡ ಒಲ್ಲ ಕಟ್ಟದಿತ್ತೇರತ. ಅಲ್ಪ ತಿರ್ತು ನೆಕ್ಸ್ಟ್ ಪ್ರತಿದಿನ ನೆಕ್ಸ್ಟ್ ನೆಕ್ಸ್ಟ್ ಅಲ್ಲ ಮೂಲ. ಅಮ್ಮಿಂಡ ಉಂಡ ತೂಲ. ನಾಡೋದು ಬೊಕ್ಕ ಸಿಕ್ಕುದ ಒಂದ್ಸ ಮೆಲ್ಲ ಮೆಲ್ಲಮ್ಮ. ಆ ಸೈಡ್ ರೋಡ್ ಕ್ಲೋಸ್ ಆಗ್ತದೆ ಅಂಚ. ಫಸ್ಟ್ ಮಿತ್ತದ ಬೊಟ್ಟು ತುಕ್ಕ ಪೊಯ್. ನೀರು ಮಿಚ್ಚದ. ಇನ್ನು ಬರ್ಸ ಬರ್ಪುಣ ವರ್ಷ ಪನೊಂದುಲ್ಲೆ ಅಮ್ಮ, ಜೋರು ಗಾಳಿ ಬರ್ಸ ಬರಡು. ಎಂಕುಲು ದಾಯಿಗೆ ಮೆಂಚ ಪನ್ಪೆ, ದಾಯಿಗೆ ರಜೆ ಬೋಡಿಗೆಲ್ಲೆ ಅಂದ. ಇನ್ನು ಜೋರು ಗಾಳಿ ಬರ್ಸ ಬರ್ತದಲ್ಲ, ರಜೆ ಕೊರುವೇರಾ? ಒಂಜಿ ಅಂಬಿ ತಿಕ್ಕಂಡು ಪೆಜ್ಜಿಗ ಇಂದ ಪತ್ತು. ಎನ್ನ ಅಮ್ಮ ಪತ್ತು ಪೆಜ್ಜೊಂದು ಇರ್ತಿಲೆ ಕೈಟನಾ? ತಾನೆ ಗಟ್ಟಿ ಆತನ ಒಗೆ. ಬೊಕ ಅಂಬಿ ನೆಂಚಿನ ಕೈಕ್ ಗೌ ಇದು ಮಾಡುವೆರ. ಆ ಬರ್ಪುಜಿ ಆ ಮುಳ್ಳುಡು. ನೆಕ್ಸ್ಟ್ ತುಕ ಬೇತೆ ನಾನು ಅಲ್ಲ ಕೊಡೊಂದು ತಿಕ್ಕ ನೆಂಕು. ಮುಳ್ಳುಡು. ಜಿಂಜೋನ್. ನುಂಗುದಿನ ಬರ್ಪುಜಿಯ. I ಗುದ್ದಲ್ ಪತ್ತದ. ಅವು ಎಡ್ಡೆ ಮಾತ್ರ ನುಂಗುದಿನ. ನೀರು ಪಾಡ್ದು ಕಲ್ಲಡವಡು. ಅಲ್ಲ ಅಲ್ಪ ಇರ್ನ ಕಾರ್ದಲ್ಪ ಒಂಜಿ ಪೀಸ್ ಬೇತೋಲ ನಮ್ಮ. ಎಷ್ಟು ತುಲ ದೈ ಮಾತ ಕೊಟ್ಟಿದ್ದೀನಿ. ಎಡ್ ದೈ ಕುಡ್ಡಿನ. ಬೇತೆ ಉಂಟು, ಬೇಗ ಬೇಗ. ಅಲೆ ಮುಲ್. ಫುಲ್ಲು ನುಂಗುದು ಡ್ರೈ ಆತಲ್ಲ. ಮಲ್ಲೆಜ ಬೊಕ್ಕ ಅಲ್ಲ ಮೂಲುಂದೆ ಒಂದು ಕೋಡೆದ ಕೋಡೆ ಮೂಲು ಇತ್ತನ ಪೆತ್ತ. ಮೂಲು ಡ್ರೈ ಆತಿಜಿ ಹೆಡ್ಡೆ ಉಂಡು. ಹ್ಮ್ ಎಷ್ಟು ಪತ್ತುವ ಎಲ್ಲಿಯ ತೊಟ್ಟ ಕಂದ ವರ್ಷ. ಮಲ್ಲೆಜ್ಜಿ ಪಜ್ಜಿ ಐತೆ ಕೋಡೆದ. ಕಮ್ಮನತೆ. ನಾಚಿಕೆ ಮುಳ್ಳು ಉಂಟು, ಕೈ ಪಾಡ್ದು ಎಪ್ಪರ ಅಚ್ಚು. ಅಲ್ಲ ಅಲ್ಲ ಅಲ್ಲ, ದಾದ ನಂದುಲ ಉಂಡು ಪಾಂತೆ. ಅಬ್ಬಾ, ನಾಚಿಕೆ ಮುಳ್ಳು. ಒಂದು ಯಾವ ಯಾವ ಏತಪ್ಪನ ಆತ ಪೆಜ್ಜಿಲು. ಆಂಡತ. ಅಲ್ಲ ಅವಳು. ಹ್ಞೂ. ತೊಟ್ಟೆ ಎಲ್ಲಿಯ ಕಂತಾಯಿ. ಕೋಡದ ಇಂದುಲ ಕೋಡದ ಅಂದತೆ. ತೊಟ್ಟೆ ಎಲ್ಲಿ ಅಂಡ್ಯ ತೊಟ್ಟೆ ಬಿಚ್ಚು ನಾನು. ಯಾವ? ಯಾವ ನನ್ನ ನನವರ ಬತ್ಕೊನಕ ಇತ್ತೆ ಯಾವ ಮಲ್ಲಿಗೆ. ಆತ ಯಾವನತೆ ಲೀಚಿನ ಸೊರಕೆ ಉಂಡು. ತೊಟ್ಟೆ ಬಿಚ್ಚುಂಡ. ಬಿಚ್ಚಂದಿ. ಪೊಯ್ ಈತ ತಿಕ್ಕಂಡ ಒಂಜಿ ತೊಟ್ಟೆ ಫುಲ್ ಆಂಡ್. ವರ್ಷ ತೊಟ್ಟೆ ಕಂದಿನ ಎಲ್ಲಿ ಆಂಡ್. ಕನ್ನಡ ಪೋದು ತುಲೆಂಕ್ಲ ಸೀನರಿ. ಬರ್ಸದ ಮುಗಾಲ್ ಹ್ಞೂ ಬರ್ಸದ ಮುಗಾಲಿ ಅವು. ನೆಡ್ ತೋಡಾರ ಒಂದು ಡೌನ್ ಫ್ಲೋರ್, ಒಂದು ಗ್ರೌಂಡ್ ಫ್ಲೋರ್, ಒಂದು ಫಸ್ಟ್ ಫ್ಲೋರ್ ಅದಮ್ಮ. ಎಂಗ್ಲೆಟ್ ಅಂಚಲ ಉಂಡು. ನೆಟ್ ರಡ್ಡ್ ಸಾದಿ ಉಂಡು. ಅಲ್ಲ ಒಂಜಿ ಅಲ್ಪ ಪೋರ ಮೂಜಿ ಸಾದಿ ಎಡೆ ಗ್ರೌಂಡ್ ಫ್ಲೋರ್. ಒಂಜಿ ಅಲ್ಪ ಒಂಜಿ ಅಲ್ಪ ಹಂದಿ ಕಂಚು ಮುಡಿ ಆಸನಾರ್ ಬೊಕ್ಕೊಂಜಿಂದ ನೆಟ್ಟೆ ಉಂಡು. ಅದಮ್ಮ ಪರಪುನು. ಅಂತೆ ಅವು ಬಾಯ್ದಿಲ್ಲ. ಹ್ಞೂ ಬಿಡು ಬೇಗ ಬೇಗ. ಹ್ಞೂ ದಾದಾ ದಾದಾ ದಾದಾ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನೀಟಾಗಿ ಎಂಡ್ ಮಂತೊಂದುಲ್ಲೆ. ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕಗ.